guys ಪಲ್ಲೆ ನಮಸ್ಕಾರ ಮಾತೆರೆಗ್ಲ ಇನಿ ಈದ್ ಹಾಲಿಡೇಸ್ ದ 3rd ಡೇ ಅಂಚ ಇನಿ ನಮ್ಮ ಗುರುವಣ್ಣನಕ್ ನಿಲ್ಲಡ್ ವನಸಗ್ಲ ಇದ್ದೀರಿ ಪೂರೆರೆಲ್ಲ ಅಂಚ ಪೋಂದುಲ್ಲ ಅಂಚ ಫಸ್ಟ್ ಇತ್ತೆ ಮಮ್ಮಿನ ಪಿಕ್ ಮಾಡ್ತಾರೆ ಬತ್ತ ಸಾಯಿಗ್ ನಿದ್ರೆ ಬರೋಂದುಂಡು ಹಾಯ್ ಪಲ್ಲೆ ಎಂಚ ಉಲ್ಲರ್ ಕೆಲ್ಲೆ ಎಂಚ ಉಲ್ಲರ್ ಬುಡ್ಚಿ ಟಾಯ್ ಬೋಡೇರೆಗ ಇತ್ತೆ ಏರ್ ಬರ್ಪೇರೆ ಅಮ್ಮಮ್ಮ ಬರ್ಪೇರು ಏರ್ ಬರ್ಪೇರು ಜುಜಿಂದ ಏರ್ ಆಯ್ ಮಂದಿ ನೀರೆಗ್ ಮೂಲು ಎಂಚ ಆಯತಿ ನೀರೆಗ ಏರ ದಿಯ ಮಂದಿನತ್ ಈರ ಟಾಯ್ ಹೋಯ್ತಗೇದ ನಿನ್ನತ್ತೆ ದಿಯನ ಹ್ಯಾಂಡ್ ಹಿಡ್ದ हाय टॉय अम्मा गत्ता हाय मनपन ये नाम है हैप्पी बर्थडे चाहिए राइट नहीं कुछ नहीं DIY है ना DIYA अम्म जोक्लेग केक गे ತೊಂಡಿರ ಐಕ್ ಬೊಕ್ಕ ಡೈಟ್ ಅಕ್ಲನ ಜೋಕ್ಲನ ಪುದರ್ ಬರೆಪ ಒಂದು ದಿಯಾ ಸಾಯಿ ವಂಶಂದ ಅಕ್ಲೆ ಖುಷಿ ಆವಡಂದ ಹೌದು ಯಾವ್ದಾರು ಸ್ವೀಟ್ ಅದ ಬಜ್ಬೂಸ ಇಂದು ಬಹರೇನಿ ಸ್ವೀಟ್ ಬಜ್ಬೂಸ ಇರೇ ಸಾರಿ ಮೇಕಲರ್ ಅರ್ಜಂತ ಮೊಕಲರ್ ಅರ್ಜಂತ ಮೊಕಲ್ ಚಂಡ ಮುಂಡೆ ಇಂದು ಅಕ್ಕನ ತೆತ್ತಿ ಗಿರ್ಮೆಟ್ಗೆ ಇಂದು ಚಿಕನ್ ಟಿಕ್ಕಾ ಬುಕ್ಕದಾದ ಪೂರ ಪಾರ್ಸೆಲ್ ಉಂಡು ಕೆಲವು ಐಟಮ್ ಮೇರ್ ತಿಂಡ್ರೆಂದೆಪ್ಪುನು ಏನಾಗೆ ಯಾ ಪಂಡಾಯ್ತ ಆರು ತಿಂಡ್ರೆಂದೆಪ್ಪುನು ಒಂದು ಕೋಡೆ ಎತ್ತಿನದ ಎಂಕಲ್ಲ ಚಿಕನ್ ಉಂಡು ಇಂದದೆ ಮಟನೆ ಇಂದಟ್ ಚೀಸ್ ಉಂಡು ಲೈಟ್ ಮೇರ್ ದಾಲ ತಿನ್ಪುಜೇರ ಎಂಗಲ್ಲ ಇದು ತಿನ್ನಂದಿನಾರು ಬಣ್ಣ ಮೇರ್ ಮಾತ್ರ ಸತ್ಯವಾದ್ಲ ಅಕ್ಕ ಏನ ಸಲಾಡ್ ಏನ ಫಲ್ಲೆ ಅತ್ತ ಅಕ್ಕ ಬನ್ನಿ ಪೊಕ್ಕಡೆ ಸಲಾಡ್ಗೆ ನೇತ ಪುದರ್ ಮಾತಿರ್ಲ ಇಂದು ಸಲಾಡ್ ಟ್ರೈ ಮಾಡ್ಕೊಳ್ಳಿ ನೇತ ಪುದರ್ ಪೊಕ್ಕಡೆ ಸಲಾಡ್ ಬಾಯ್ ಪೂರ್ಣಿಮಾ ಮೇರೆಗೆ ಶಿವಣ್ಣ ಪಂತಿನ ಎಂಗಲ ಹೀರೋಯಿನ್ ನ ಬರ್ಡೇ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಹ್ಯಾಪಿ ಬರ್ಡೇ ಕೇಕ್ ಕೊಡ್ಬೇಕು ಹ್ಯಾಪಿ ಬರ್ಡೇ ಟು ಯು
ಶೌರ್ಯ ಹಂಚ್ಕೊಡ್ಲೆ ಚಿಕ್ಕುಲೆ ಬಚ್ಚಿ ಚಿಕ್ಕನ ಕೈ ತುಂಡು ಚಿಕ್ಕೊಡ್ಲೆ ಚಾಕ್ಲೇಟ್ ಕೊರ ಹೀಗೆ ನೀ ದೂರ ಹೋಗುವೆ ಬಾ మొక్కులించినయ షా ಕೋಗಿಲೆ ಕಕ್ಕೆ ಆತುಂಡ ಬಂಗಾರ ರಾ तुझे लग जाए मैं जाऊं तू सो जाओ तू सो जा ला ला लाल पट्टे वाले तेरा लाल पट्टे ಇಪ್ಪ ಎನ್ನಾಯ್ ಪಾಯಸ ಕ್ಯಾಬೇಜ್ ಪಲ್ಯ ಇಂದಾದ ಗೊತ್ತು ಜಂತು ಇಂದು ವೆಜ್ ಕೌಂಟರ್ ಚಿಕನ್ ಬಿರಿಯಾನಿ ಚಿಕನ್ ಸುಕ್ಕ ಇನ್ನು ಮಟನ್ ಅದೇ ಮಟನ್ ಅವು ಮೀನು and ಚಿಕನ್ ಸಾರ್ ಆಯನಲ್ಲ ಒಂದು ಜಿಪ್ಪಡು ಸಾಯಿ ನಾವು ತೋಜಲೆ ವಾಟರ್ ಮೇಲನ್ ಸಾಯಿಬಾಬು ಗಂಜಿಕೊಲ್ಲಪ್ಪ ಸಾಯಿಬಾಬು ನಿಖಲ್ ಜೆಪ್ಪು ನಂದ ಮಕ್ಕಳು ಪೊಕ್ಕಡೆ 4 ಜನ ಜೆಪ್ಪು ಎಂದು ಬರ್ತದ ಮಕ್ಕಳು ಜೆಪ್ಪುನಿಗೆ ಪೊಕ್ಕಡೆ ಅಂದ ಇರ್ಬಲ್ಲಿ ಆರ್ ಬಲ್ಪುನು ಯಾನ್ ನಿಕ್ಲೆಗ್ ಒಂಜಿ ಸ್ಪೆಷಲ್ ಥಿಂಗ್ ತೋಜ ದಾದ ಪಂಡ ಎಂಕಲ್ನ ರಡ್ಜಂತ ಬೇಬಿ ಶವರ್ ಬೊಕ್ಕ ನಮ್ಮ ಫ್ರೆಂಡ್ ಉಲ್ಲೇರು ಶಕ್ಕು ಒಂದು ಅರ್ನ ಬೇಬಿ ಶವರ್ದ ಕೇಕ್ ದ ಟಾಪಿಂಗ್ ಉಂಡು ಪಂಡ ಅವು ಪಿಂಕ್ ಬ್ಲೂ ಶೂಸ್ ಬರ್ಪುಂಡತೆ ಅವೇನ್ ಅಕ್ಕ ಜಾಗೃತಿ ದೆತ್ತದೀತಿರ ಶಕ್ಕುನೆಕ್ ಆಲ್ಮೋಸ್ಟ್ 3 years 6 months ಮಟ್ಟ ಅಂಡದೆ ಅಂದೆ ಬೊಕ್ಕ ನಮ್ಮಗಿತ್ತೆ ಮಕ್ಳಿಗೆ 2.5 months ಸೊ ಆಲ್ಮೋಸ್ಟ್ 3 years ಅತೆ ಮೂಜಿ ವರ್ಷ ಅಂಡ ಅಂಚ ಮೂಜಿ 3.2 ಅಂಚ ಅಂಡ್ ಮೂಜಿ ವರ್ಷ ಅಂಚ ತೋಜಾವೆ ಪೋಯ್ ಅಕ್ಕ ತೋಜಾವೆ ಪೋಯ್ ಅಕ್ಕನ ಖಜಾನೆ ತೋಜಾರೆ ಖಜಾನೆ ಗಟ್ಟಿ ಹತ್ತಂಡ ಅಂದ ಫ್ರಿಜ್ ಇಂದು ಶಕ್ಕು ತೂಂದಿತ್ತಂಡ ಬುಲ್ಪುಲೇವೆ ಎಂಕ್ಲೆ ನೆನ್ನದು ಆ ರೀತಿಯದು ಬೈಡುಲ್ಲೇರು ಅಂಚ ಬೊಕ್ಕ ಇಂದು ಕಪ್ ಕೇಕ್ ಎನ್ನ ಲಕ್ಕನಲ್ಲ ಬೇಬಿ ಶವರ್ ಇತ್ತಿನ ಅವು ಇದ್ದು ಕಪ್ ಕೇಕ್ ಉಂಡದೆ ಅಕ್ಕ ಗ್ರೇಟಿಯಾ ಫುಲ್ಲು ಪ್ರಿಸರ್ವ್ ಅಂತ ಇರ್ತೀರಾ ಪಿರಂಜಿಂದು ಶೂಸ್
ಅವು ಪಣ ಇಂದು ಫ್ರಿಡ್ಜ್ ಒಂದು ಎಕ್ಸ್ಟ್ರಾ ಉಂಡು ಅಂಚ ಓಕೆ ಹಾಂ ಮೂಲು ಮೇರುಲ್ಲೇರ ಮೇರು ಜ್ಞಾನೇಶ್ ಸ್ವಾಮಿಯಿಂದ ಹಾಂ ಬೊಕ್ಕ ಏರು ಅಂಚ ಹಾಂ ದಿಯಾ ಬೊಕ್ಕ ಮೊಕಲ್ ಪೂರ ರೆಸ್ಟಿಂಗ್ ಮೋಡುಡುಲ್ಲೇರ ಏರು ಗೊಬ್ಬರ ಬೋತೀನಿ ಅಕ್ಕಲು ಅಕ್ಕಲು ತೂವರೆ ಬೋದು ಸಾಕಾತಂಡ ಅಕ್ಲೆ ಸೋತು ಪೋತಿನ ಫೀಲಿಂಗ್ ದೀಪದಿ ಒಂದುಲ್ಲೇರ ಓಲ್ಲೇರ್ ವಂಶ ಇಂಟ್ರೊಡ್ಯೂಸ್ ಮಂತಲ್ ಆರೋರಿ ಸೋತು ಪೋತಿನ ಫೀಲಿಂಗ್ ದೀಪದಿ ಒಂದುಲ್ಲೇರಿ ಅವಲ್ಲ ಮೀದ ಬತ್ತದ ಚಿಸ್ತಡ ಇಜಿನ್ನ ಮೀ ಪಿಲ್ನ ಇಜ್ಜಿರ ಎಂಕಲ್ ಗುರುವಣ್ಣನ ಇಲ್ಲಡ್ ದಿತ್ತ ಇಲ್ಲಕ್ ಪೋಂದುಲ್ಲ ಟೈಮ್ ಆಲ್ರೆಡಿ ಪತ್ರಾಡಂಡು ಗಮ್ಮತ್ತಾಂಡಿ ನೀನಿತ ದಿನ ಬಾಯ್ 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 ಪೂರ ಪೋಂದುಲ್ಲೇರು ಅಂಚ ಫುಲ್ ಗಮ್ಮತ್